ಆಸ್ತಿ ಅವಾರ್ಡ್ಸ್ 2022 ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಸ್ವಾಗತ ಸುಸ್ವಾಗತ. ಧೈರ್ಯದ ಏರ್ ಯೋಗ್ಯರ ఒక ఏర్ ಹೊಸ ಟ್ಯಾಲೆಂಟ್ ಆಗಲಿ ಆಯ್ನಾತ್ ಪ್ರೋತ್ಸಾಹ ಕೊಡ್ಲೆ ಮಸ್ತ್ ಎಡ್ಡೆ ಅವರಂಗದು 78 ಮಲ್ಲ ಪಂಚಾಂಗನು ನಮ್ಮ ಹಿರಿಯರು ಮಾಡಿದರು. ಅರಸ್ಲ ಮಗೆ ಇವ್ರದ ದಾಟಿ ನಮ್ಮ ಪೃಥ್ವಿ ಅಂಬಾರಿಯವರಿಗೆ ताली हिंदी में तालियां है, इस साइड वेज तालियां, आ साइड चिकन तालियां. ನಮಸ್ಕಾರ ಮಾತೆಲ್ಲ ಎಂಚన్నారు ಓರಂಚ ನಮ್ಮ ಕುಡ್ಲದ ಪವರ್ ಎಂಚన్నారు. तन्या तू दे रहते मेरे पाते दे रहते मेरे नाम कुठला ಅದು ಮದ್ದೆ ಹೋಯ್ತು ಮದ್ದೆ ಬಂದು ಹೆಂಗಿನ ಅದು ಪುದರ್ ಮಿಸ್ ಅದು ಆರ್ಯನ್ ಬಗ್ಗೆ ನಿಖಿಲ್ ಬರ್ತಾರೆ ಯಾರೇ ಬರ್ತಿದ್ದಿ ಯಾನ್ ಬೋದಿತ್ತೆ ಯಾನ್ ತಿರ್ತಿದ್ದಾರೆ ಅರೆ ಬಾರಿ ನಾಚಿಕೆ ಸೋಕದ ಒಂಜಿ ಅಡಿಗೆ ಮಾತ ಮನ್ಪೆರಾರು ಎಂಕ್ ತಂದೂರಿ ಕಲ್ಪ ದಿನಾರ ಆರೆ ಎಲ್ಲ ಪೂರ ರೆಸಿಪಿ ದೇತನ ಒಂಜಿಲ ಟ್ರೈ ಮಾಡ್ತೀನಿ ಏನೇನು ಚಾನಲ್ ಮೀನುಂಡೆ ಅರೆ ಚಾನಲ್ ಮಂತ್ ಪಂಡನ್ ಚಾನಲ್ ಮಂತ್ ಪ್ಲಾನ್ ದಾರ್ ಮಾತ್ರ ಮನ್ಪು ಕುಕಿಂಗ್ ಇದ್ದ ಬಾರಿ ಪಂಡ ಹೆಚ್ಚ ಜನ ತೂಪನ್ ಕುಕಿಂಗ್ ಇಲ್ಲ ಮಲ್ಪರಾಜ್ ತೂದೆ ಬಂಜಿ ಯಾರೈಕೆ ಎರಡು ಪಂಪಿನಿ ಮಂತ್ ಕಣ್ಲ ಫಸ್ಟ್ ಆಫ್ ಆಲ್ 6 ಮಂತ್ ಕಂದೆ ರಜ್ಜನ ಇಲ್ಲ ಬರ್ತದೆ ಬಿರಿಯಾನಿ ಅಂತ ಕಂದು ಹೋದಿರ್ತೇವೆ ಒಳ್ಳೆ ಗೊತ್ತು ಚಾನಲ್ ಅಲ್ಲಿ ನೆಕ್ಸ್ಟ್ ಟೈಮ್ ಹೆಂಗ್ ನನ್ನ ಸೀದಾ ನಮ್ಮ ಮುಲ್ಕಿ ಕಾರ್ನಾಡು ಹೊಸ ಹಾಲು ಕೊಂಚ ಅಡಿಗೆ ಅವಳೆ ಅಲ್ಪ ಗೇರ್ ಮಾತು ಬೈದೇರ್ ಬಂದು ಅಲ್ಪ ಗೊತ್ತಾಗ ಓಕೆ ಕಾರ್ನಾಡು ಹಾಲ್ ಸ್ಟಾರ್ ಮಕ್ಕಳ ಕಾರ್ ಉಂಡಿ ಉಂಡು ಪಾಸುಂಡತ ಆರು ಪಾಸಾವು 1971 ಫಸ್ಟ್ ನಮ್ಮ ತುಳು ಪಿಕ್ಚರ್ ಅಕ್ಕ ಎನ್ನ ತಂಗಡಿ ಬಂದು ರಿಲೀಸ್ ಆಯ್ತು ಆ ನೀರ್ದು ಇನಿ ಮುಟ್ಟ ಸಾಧಾರಣ ಈತ್ ವರ್ಷ ಅಂಡು ಅಂಚ ತುಳು ಮಸ್ತ್ ಪಿಕ್ಚರ್ ಬೈದು ಮಸ್ತ್ ಟೈಪ್ದು ರೆಕಾರ್ಡ್ ಮಾತ್ರ ಮಲ್ತು ತುಳು ಅಣ್ಣ ಆತು ಸಪೋರ್ಟು ಮತ್ತು ಜನಕ್ಲ ಕಮ್ಮಿ ಉಂಡು ಈ ರೀತಿದು ಒಂದು ಅವಾರ್ಡ್ ಫಂಕ್ಷನ್ ಮಲ್ತು ಭಾರಿ ಎಡ್ಡೆ ಅಂಚ ಐನಾತ್ ಕಲಾವಿದರಿಗೆ ಪ್ರೋತ್ಸಾಹ ಪೂರ ತಿಕ್ಕೊಂಡು ಆಯ್ತು ಒಟ್ಟಿಗೆ ಅಂಚ ಈತ ಪ್ರಶಸ್ತಿ ಪ್ರದಾನ ನಿಕ್ಕಿಂಗ್ಲು ಹೋಗಿಲ್ಲ ಪೂರ सूरज भाई नमस्ते इंशाल्लाह आना मेरा मत ಕೂಡ ಪರಿಚಯ ಯಾರ ಚಾನೆಲ್ ಅತ್ತುಲೆ ಆಲ್ರೆಡಿ ಯಾರು ವೈರಲ್ ಉಳ್ಳೆ ಆಡಲ್ಲ ಥ್ಯಾಂಕ್ ಯು ಫಾರಂ ಮಾಲ್ ಹೋಯ್ಲ ಮಾಲ್ ಹೋಯ್ಲ ಬಾರಿ ಶೋಕ ಆಯ್ತು ನಾವು ಹೊಸ ಹಾಲ್ ಅಲ್ಲಿ ನಮಸ್ತೆ ಆರ್ಯನ್ ಶೂಟ್ ಅಂದ ನಮಸ್ತೆ ನಮ್ಮ ಹೀರೋ ಹಾಯ್ ನಮಸ್ತೆ ಸೇರಿದಂಚಿನ ಕಲಾಭಿಮಾನಿಲು ಕಲಾ ಪೋಷಕರು ಐತ ಒಟ್ಟುಗು ಎಕ್ಲ ಕುಟುಂಬ ಐನಂಚಿನ ಇಡೀ ತುಳು ಚಿತ್ರರಂಗದ ಕ್ಲೇನು ಇರೀತ ಸಿನಿ ಗ್ಯಾಲಕ್ಸಿ ಕೋಸ್ಟಲ್ ಅವಾರ್ಡ್ಸ್ 2022 ಇಟ್ಲ ಮಾತೆರಡು ಒಂಜೆ ಪಾತೆರಡು ಬಾರಿ ಮೋಕರೆ ಎತ್ಕೊಂಡುಲ್ಲ ನಮ್ಮಂತದ ಒಂದು ಜೋರ್ದ ಇಟ್ಲ ತಾಟಿ ಕೊಡದು ಈ ಕಾರ್ಯಕ್ರಮಕ್ಕೆ ಎತ್ಕೊಂಡು ಬಂದಿಲ್ಲ ಅಡಾನ್ಸೆಡೆ ಏನಿದ ಈ ಒಂದು ಅವಾರ್ಡ್ ಶೋನು ಹೋಸ್ಟ್ ಮಲ್ಪೇರೆ ನಮ್ಮೊಟ್ಟಿಗೆ ಭಾರಿ ಕೊರ್ಲುದ ಐಡು ఒక ಮಿಸ್ಸಸ್ ಇಂಟರ್ನ್ಯಾಷನಲ್
ಮಿಸ್ ಇಂಡಿಯಾ ವರ್ಲ್ಡ್ ವೈಡ್ ಫೇಮ್ ದಾರು ಸೌಜನ್ಯ ಹೆಗಡೆ ಐತ ಒಟ್ಟುಗು ಒಂದು ಮಾಡೆಲ್ ಆದ್ರೆ ಒಂದು ಎಂಟರ್ಪ್ರಿನರ್ ಆದ್ರೆ ಒಂದು ಥ್ಯಾಂಕ್ ಯು ಸೋ ಮಚ್. ಇಡೀ ರಾಷ್ಟ್ರಡೆ ಹರ್ ಘರ್ ತಿರಂಗ ಪನ್ಪುನ ಒಂಜಿ ಖುಷಿತ ಸಂಭ್ರಮಾಚರಣೆ ಪುನಗ ಎಂಕಲ್ನ ತುಳುನಾಡದ ಒಂಜಿ ಸಂಭ್ರಮಾಚರಣೆಗೆ ಎಂಕಲ್ ಮಾತ ಸೇರ್ದ ಪನ್ಪುನ ರಿಯಲಿ ಬಾರಿ ಹೆಮ್ಮೆದ ವಿಷಯ. ಸೊ ಬತ್ತಿನ ಮಾತರೆಗ್ಲ ಮೋಕೆಡು ಸೊಲ್ಮನ ಒಂದಲ್ಲ ಜೋರೈನ ದಾಟಿ ನಿಕ್ಲಿಗೋಸ್ಕರ ಫಸ್ಟ್ ನಿಕ್ಲೆಗನ್ ಪರ್ವ ಇರ್ಲ ತಾಕೋರು. ಓಕೆ ಸೆಕೆಂಡ್ಲಿ ಏನೊಟ್ಟಿಗೆ ಎತ್ತಿನಾರು ಎಂಟ್ರಿ ಎಂಟ್ಲಿಗೆ ಅರ್ಜನ ಪಣ್ಣನಲ್ಲ ಆರ್ನ ಫಿಲ್ಮದನೇ ಟೈಟಲ್ ಸಾಂಗ್ ಆರ್ನನೇ ಎಂಟ್ರಿ ಯಾರಿಗೆ ಹೈಪ್ ಕೊರೊಂದು. ಎನಿವೇಸ್ ರೀಸೆಂಟ್ ಆದ ಬತ್ತಿನ ಸ್ಟಾರ್ ಎಂಟ್ರಿ ಎಂಕ್ಲ ತುಳುನಾಡದ ಫ್ಯೂಚರ್ ಎಂದು ಪರ್ವಲಿ ಮಸ್ತ್ ರೋಲ್ಸ್ ಮಾತದ ಆಕ್ಟರ್ ಆದ ವಿಜಿ ಆದ ಒಂಜಿ ಆರ್ಟಿಸ್ಟ್ ಆದ ಮಾತೆಲ್ಲ ಮನಸ್ಸಿಗೆ ಎಂದು ನಂಚಿನ ವಿನೀತ್ ಇಸ್ ವಿತ್ ಮೀ. ಸೊ ಆಲ್ ದಿ ವೆರಿ ಬೆಸ್ಟ್ ಅಂಡ್ ಥ್ಯಾಂಕ್ ಯು. ಇಟ್ಸ್ ಅ ಪ್ಲೆಜರ್ ಹೋಸ್ಟಿಂಗ್ ವಿತ್ ಯು. ಇದು ಬೊಕ್ಕ ಹೊರ ಸೆಟ್ ಆಯ್ ಬೊಕ್ಕ ವಾ ಮಗಡೆಲ್ಲ ಉಂಟಾಗಿರೋ ಸಾಧ್ಯ ಇದೆ ಬೊಕ್ಕ ತುಳುವೇರು ಸಂಚಾರ ಇತ್ತ ನಮ್ಮ ಶುರುವಾಯಿನಾತ್ರದೆ ಸೈಡ್ ಹೋಗು ಮತ್ತೆ ಕೇಳೋಡು ನಿಜ ಅಕ್ಲರಿಗೆ ತಾಟಿ ಬೊಬ್ಬೆ ಶಬ್ದ ಪೂರ ಬರೋದಿಪ್ಪುನದೆ ಧೈರ್ಯ. ಡೆಫಿನೆಟ್ಲಿ ಸೊ ಅಂಚ ನಮ್ಮ ಕಾರ್ಯಕ್ರಮ ದುಂಬುಗೊನೊಂದಕ್ಕೆ ಮಾತಾಡಲು ಗೊತ್ತುಂಟು. ಸೊ ಜಾಸ್ತಿ ಅದು ಪಾತೆರಡು ಒಂದಿಜ್ಜಿ ನಮ್ಮ ಪಾತೆರಡು ಒಂದಿಜ್ಜಿ ಸೊ ನೇಡು ದುಮ್ಮಲ್ಲಿ ನಂಚಿನ ಹೋಸ್ಟ್ ಹಾಕ್ಲು ಇನ್ಫಾರ್ಮೇಶನ್ ಮಾತಗೊರಿ ನಮ್ಮ ಸಂಚಾರ ಮೂಲ ತೋಜು ನಂಚಿನ ಬಾರಿ ಕೊರ್ಲು ಬಂದ ಆಕ್ಟರ್ಸ್ ಉಳ್ಳೇರು ಟೆಕ್ನಿಷಿಯನ್ಸ್ ಉಳ್ಳೇರು ನಮ್ಮ ಋಷ ಭಂಡಾರಿ ಯಾರು ತೋಂದೇ ಉಳ್ಳೇರು ನಮ್ಮ ಹತ್ರ ಯಾರು ಉಳ್ಳೇರು. ಸೊ ಅಂಚಿನ ಪ್ರೊಡ್ಯೂಸರ್ಸ್ ಉಳ್ಳೇರು ಬ್ಲೆಸ್ಸಿಂಗ್ ಬೋರ್ಡ್ ನಮಗೆ ಪತ್ತನೆ ಮೂಲ ರಾಜವಿ ಶೆಟ್ಟಿ ಉಳ್ಳೇರು ಇವನ್ ಆದಷ್ಟು ಉಳ್ಳೇರು ಇದು ರಾಜನೆಲ್ಲ ವರ್ಷನ ಭಾರಿ ಬಿಸಿ ಉಳ್ಳೇರು ಎಂಕಲ್ ಪಾತ್ರ ಮಂಚೂರು ತೂಲೆ ಆತ ಇದು ಅಪ್ಪನ ತುಳುನಾಡದೆ ರಪ್ಪೇರಲ್ಲ ಪೊಂಡು ತಿಕ್ಕಿಕೊಳ್ಳೆ ಪುಂಡಿ ಸುರು ಮಲ್ಪೇರು ಅಂಚ ವೆರಿ ನೈಸ್ ತೊಂದರೆ ಬೋರ್ಡ್ ಇದು ಸ್ಟೇಜ್ ಇದ್ದಾರೆ ಅವಾರ್ಡ್ ಹೋಸ್ಟ್ ಮಾಡ್ತಿದ್ದಲ್ಲ. ಓಕೆ ಅದು ದೀಕ್ಷಿತ್ ಉಳ್ಳೇ ಅರೆಗೆ ಏರ್ಲ ದಿಕ್ಕಿದ್ದೀರಿ ಅರೆಗೆ ಉಷಾ ಭಂಡಾರಿ ಸೊ ಅರನೊಟ್ಟಿಗೆ ಏತು ಮಾತಾಡ್ರ ಆತ ಮಾತಾಡ್ಯಾರ ಪಣದಾದ ಕೊರ್ಲಿಜರ್ ಮಾತಾಡ್ರ ಪುಚಿಂದ ಅಂಚತ್ತು ಇಟ್ ಇಸ್ ಜಸ್ಟ್ ಅ ನಂಬರ್. ಯಾ ಅಬ್ಸಲ್ಯೂಟ್ಲಿ ಏನ್ ಇಸ್ ಜಸ್ಟ್ ಅ ನಂಬರ್. ಸೌಜನ್ಯ ಅಂತೂ ನಮ್ಮ ಕಲ್ಪೋಡ ಕರೆಕ್ಟ್ ಅದು ಆಕ್ಚುಲಿ ಮೂಲ ಉಳ್ಳೇ ನಮ್ಮ ಅವಿನಾಶ್ ಶೆಟ್ಟರ್ ಉಳ್ಳೇ ಆರಲ್ಲ ತಗೊಂಡು ಉಳ್ಳೇ ಮುಲ್ಪ ಅಂಡ್ ಮತ್ತೆ ಪುಣ್ಣಲ್ ಮತ್ತೊಂಚೂರು ಪಿರೋಗುಲ್ದೇರ ವಿಜಯನಂತ ಜಾರಿ ಬಾರಿ ಒಂಜಿ ಗಾಂಭೀರ್ಯ ಬಾರಿ ಶೋಕ್ ಹುಡುಗುಂದು ಅರೆಗೆ ಅಂತ ಅಲ್ಲ ಬಂದ್ಪುಜಿ ಬೊಕ್ಕಾರೆ ಮೂಲ ಸ್ಪೀಚ್ ತಿಕ್ಕ ರಿಟರ್ನ್ ಕೊಡ್ತು ಹೋಗ್ತೀರ ಅಂಚ ಅಜ್ಜ ಹಿಂಗೆ ಬಾರಿ ಖುಷಿ ಯಾರು ಅರನೊಂದು ತಥಾಸ್ತು ದಿಕ್ಕಣ ಯಾವುದು ಅಂಚನೆ ನಮ್ಮ ಹೀರೋಯಿನ್ ಪೂರ ಬ್ಯಾಕ್ ಸ್ಟೇಜ್ ಉಳ್ಳೇನೆ ಬ್ಯಾಕ್ ಸ್ಟೇಜ್ ಡಾನ್ಸ್ ಪರ್ಫಾರ್ಮೆನ್ಸ್ ರೆಡಿ ಆಗಿದ್ದಾರೆ ಅಂದ ಮೂಲ ಏರ್ಲ ತೋಜೋ ನಿಜ ಕಪ್ ವರ್ಕ್ ಇನ್ ದ ಫಿಲ್ಮ್ ಇಂಡಸ್ಟ್ರಿ. ಸೊ ಅಂಚಾದ ಇತ್ತೆ ನಮಗೆ ಏನು ಮೋಟಿವೇಶನ್ ಕೊರ್ಪುಂಡು ಏನಾಗ the one man who came up as our payment ಬರ್ತಾರೆ ಬಂದಿನತ್ತು ಆಡಲ್ಲ ಸ್ಟಿಲ್ ವಿ ಶುಡ್ ಅಪ್ರಿಷಿಯೇಟ್ ಇಟ್ ದೇವನಾಗ ಬಾರಿ ಭಂಗ ಬಂದದ ಆರು ಶೋ ಮಲ್ದೆ ಇವನ್ ದೋ ದ ಡೇಟ್ ಪೋಸ್ಟ್ಪೋನ್ ಆಗಿತ್ತದಲ್ಲ ಮ್ಯಾನೇಜ್ ಮಲ್ದೇರು ಟು ಮೇಕ್ ದಿಸ್ ಇವೆಂಟ್ ಸಕ್ಸಸ್ಫುಲ್. ಸೊ ವಂಡರ್ಫುಲ್ ಒಂದು ಜೋರಾಯಿನ ತಾಟಿ ಕರಡು ಮಲ್ದೆ ವಿನಂತಿ ಮಾಡಿದ್ರಲ್ಲ ಸಂದೇಶ್ ಕಂಪನಿ ಸಂದೇಶ್ ಬಂಗೇರ ಫಾರ್ ಟೇಕಿಂಗ್ ದಿಸ್ ಇನಿಷಿಯೇಟಿವ್ ಫಾರ್ our industry. Ladies and gentlemen, thank you. And ಸಂದೇಶ್ ಬಂದಾಗನೇ ಅನ್ಪಂಡಿ ಇರಗೆ ಮೇಲೆ ಹೀರೋದ ಕ್ಯಾಟಗರಿ ಇತ್ತು ನೀರಿಗೆ ಅವಾರ್ಡ್ ತೆಗೆದು ಅದಾತ ಕೊರ್ಲಾತೇವೆ ದೃಷ್ಟಿದಪ್ಲೆ ಅವೆ ಮಾತೆಲ್ಲ ಪರವಾದ ಅದು ಆಕ್ಚುಲಿ ಅರೆಗೆ ಅವಾರ್ಡ್ ಕೊರಡು ಅಂಡ್ ಈ ಸಾಲಿಡರ್ನ ಬರ್ಬೋದು ರಡ್ಡೆಕ್ರೆ ನೆಕ್ಸ್ಟ್ ಬೊಕ್ಕ ಬರ್ಬಿದ್ದಾರೆ ನಂಚಾದ ಇಂಚ ರೆಡಿ ಓಕೆ ಸೊ ಅದಕ್ಕೋಸ್ಕರ ನಮ್ಮ ಈ ಇನ್ಫಾರ್ಮೇಶನ್ ಪಟ್ಟೊಂದು ಪೋಪ ಸೊ ಏನಿ ದಿಸ್ ಇಸ್ ಅನ್ ಆಫ್ ಕ್ಯಾಶುವಲ್ ಸೊ ಒಂಚೂರು ಗಮ್ಮತ್ತ ನಮ್ಮ ಪಾತ್ರ ಪೋಪ ಸೊ ಅದಕ್ಕೋಸ್ಕರ ಯು ಹ್ಯಾವ್ ಟು ಬೇರ್ ವಿತ್ ಅಸ್. Right. Okay, then let's count down here, no? Yeah. With the countdown, Akalala Mobile Modu. We need your involvement also. So let's have the countdown, Navy, please. 10, 9, Loudly. 8, Come on, everybody! 6, 5, 4, 3, 2, 1. Lights, camera,